ಹಾಯ್ ಹಲೋ ನಮಸ್ಕಾರ ಮಾತ್ರೆಗಳ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಾತೆರ್ಲ ಎಂಚೊಲ್ಲರ ಸೌಖ್ಯತೆ ಸೊ ಯಾನ್ಲ ಸೌಖ್ಯ ಇನಿತ ಲಾಗ್ಸ್ ದಾದ ಪಂಡ ಇನಿತ ಲಾಗ್ಸ್ ಪಂಡ ಇನಿತ ಲಾಗ್ಸ್ ನಾನು ಪಾಡೊಂದೇಜಿ ದಾದ ಪಂಡ ಆಲ್ರೆಡಿ ದುಮ್ಮು ಮಂದಿನ ಲಾಗ್ ಉಂಡು ಅವೆನ್ನಿಕ್ಲೆಡೆ ಶೇರ್ ಮಂತೊಂದುಲ್ಲೆ ಮುರಣಿ ಮದ್ಮೆದ ಪುರೆಯನ್ನು ವೀಡಿಯೋಸನ್ನು ಪಾಡೊಂದಿತ್ತೆ ಮದ್ಮೆದ ಪಾಡಿಯ ಹಲದಿ ಮೆಹಂದಿದ ಪೂರ ಪಾಡಿಯೆ ಸೊ ಐತ ಬ್ಯಾಕ್ಗ್ರೌಂಡ್ ಸೀನ್ ಎಂಚಪ್ಪುಂಡು ಗೊತ್ತು ನೆನಿಕಲು ಪಂಡ ಮದ್ಮೆದ ಇಲ್ಲಡಿ ಪೂರ ಬಿನ್ನೇರು ಮತ್ತು ಸೇರ್ನಾಗಿ ಪೂರ ಉಪ್ಪುಂಡು ಮಸ್ತಿ ಮೋಜು ಮಾತಪ್ಪುಂಡು ಸೊ ಅಂಚದು ಮಸ್ತ್ ಎಂಜಾಯ್ಮೆಂಟ್ ಮಂದ ಗಮ್ಮತ್ ಆತಂಡು ಮದುವೆ ಆಂಡಲ ಒಂಜು ವಾರ ಮುಟ್ಟಲ್ಲ ಬಿನ್ನೇರು ಪೂರೆಲ್ಲ ಎತ್ತೇರು ಯಾನ್ಲ ಇಲ್ಲದ ಪೂರ ಬೇಲೆ ಅದು ಅಡೆಗೆ ಪೋಂದಿತ್ತೆ ಮಾತ ಟೈಮ್ ತಿಕ್ಕನ ಫ್ರೀ ತಿಕ್ಕನ ಗಡಿ ಗಡಿ ಗಡೆ ಪೋಂದಿದ್ದೆ ಪಂಡ ಎಂಗ್ಲಿಗೆ ಒಂಚು 10 ಮಿನಿಟ್ಸ್ ಆದಿ ಮದ್ಮೆದಿಲ್ಲ ಸೊ ಅಂಚ ಅಡೆ ಬಲ್ ತೊಂದಿತ್ತೆ ಅಂಚ ಅದು ಗಮ್ಮತ್ ಅನು ಸೊ ದಾದ ಪಂಡ ಮದ್ಮೆದ ಮುಟ್ಟದ ವ್ಲಾಗ್ ನಾನು ಪಾಡ್ದಿತ್ತೆ ಬಕ್ಕ ಪಂಡ ಬಯ್ಯ ಮನದನಿ ಪುರ ಒಂಚು ಫ್ರೀ ಇತ್ತನು ಸೊ ಆ ಟೈಮ್ ಇಂಕುಳು ವಾ ನಮೂನೆ ಗಮ್ಮತ್ ಮಂದ ಪುರ ನಿಕ್ಲೆಡೆ ವೀಡಿಯೋನೊಂದು ಶೇರ್ ಮನ್ಪುಗಪ್ಪ ಅಂದು ಸೊ ಅಂಚ ಬಕ್ಕ ವೀಡಿಯೋಂತೂ ಒಂದು ಪುಲೆ ಒಂಜಿ ಲೈಕ್ ಕಮೆಂಟ್ ಪುರ ಮನ್ಪುಲೆ ಅಂಚನಿಕನ ಫ್ಯಾಮಿಲಿ ಫ್ರೆಂಡ್ಸ್ನ ಕೊಟ್ಟಿಗೆ ಒಂಚೂರು ಶೇರ್ ಮನ್ಪುಲೆ ಎನ್ನ ಚಾನಲನ್ನು ಸಪೋರ್ಟ್ ಮನ್ಪುಲೆ ಸೊ ತೂಕತೆ ವೀಡಿಯೋನ್ ತೂಲೆ ಬಕ್ಕ ದಾಯ್ದು ಪಂಡ ಒಂದು ವೀಡಿಯೋಸ್ ಉಪ್ಪುಂಡತ ಒಂಜಿ ಯೂಟ್ಯೂಬ್ ಚಾನಲ್ ಏಪಲ ಒಂಜಿ ತೂಲಿ ಬಂದು ಮೆಮೊರೀಸ್ ಉಪ್ಪುಂಡು ಎಂಕಿತ್ ಪಂಡ ಫೋಟೋಸ್ ಪುರ ದೊಪ್ಪುನ ತುಂಬುಡು ತಿಂಚಲ ಮರ್ಲು ಪಂಡ ತುಂಬುಡು ತಿಂಚಲ ಏತ್ ಪದ ಫೋಟೋಸ್ ಪಂಡ ಮೊಬೈಲ್ ಬತ್ತಿನೇರು ತಿಂಚ ಯಾಂದೆತ್ತಿನ ಫೋಟೋಸ್ ಮಸ್ತ್ ಉಂಡು ಕಲೆಕ್ಟ್ ಮಂತ್ ದೀಪ್ಯಾನಿ ಏಪ ಬಟ್ಟೆಲ್ಲ ತೂನಾಗ ಖುಷಿ ಆಪುಂಡು ಆ ಟೈಮ್ದ ಪೂರ ವೀಡಿಯೋ ಫೋಟೋಸನ್ನು ಪೂರ ಅಂಚ ಯಾನ್ ಇತ್ತೆ ಲಾಗ್ ಮಂತೊಂದುಲ್ಲೆ ಅಂಚ ಲಾಗ್ ಆದಿತ್ತೆ ವೀಡಿಯೋಸ್ನ ಮಂತೊಂದು ಉಪ್ಪುವೆ ಅವೆನಿತ್ತೆ ಯಾನ್ ಯೂಟ್ಯೂಬ್ ನಿಕ್ಲೆಗ್ ಶೇರ್ ಮಂತೊಂದು ಉಪ್ಪುವೆ ರೊಟೀನ್ಸ್ ಎಂಚಿನ ಮಾತು ಓಡೆ ಪೋ ಎಂಚಿನ ಆಯ್ನಾತ್ ಯಾನ್ ಶೇರ್ ಮನ್ಪು ಅಂಚ ಈ ವಿಡಿಯೋಲ್ಲ ಒಂಜಿ ತೂಲೆ ಬಕ್ಕ ಒಂಜಿ ಉಪ್ಪುಂಡತ ಯೂಟ್ಯೂಬ್ ಚಾನಲ್ ಏಪಲ ನಮಕ್ ತೂವಲ್ಯತ ಪಂದ್ ಫ್ಯಾಮಿಲಿ ಪೂರ ಎಂಕ್ಲೆ ಏತ್ ಗಮ್ಮತ್ ಮಂದ ಆನಿ ಸೊ ಮಸ್ತ್ ಗಮ್ಮತ್ ಮಂದ ಹೌಸ್ಗೆ ಗೊಬ್ಬುದ ಫುಡ್ಡು ಪ್ರಿಪೇರ್ ಮನ್ಪುನ ಅಂಚೆನೆ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಪೂರ ಇತ್ತುಂಡು ಸೊ ಮಾತ ಒಂಜೊಂಜೆ ಅನ್ನಿಕ್ಲೆಡೆ ವೀಡಿಯೋ ಶೇರ್ ಮಂತೊಂದು ಉಪ್ಪುವೆ ಮಿಡ್ಲಡಿ ಅನ್ನ ಡೈಲಿ ವ್ಲಾಗ್ಸ್ಲ ಉಪ್ಪುಂಡು ಪಂಡ ಈ ನಡುಟ್ ಬರ್ಪಿನ ವ್ಲಾಗ್ನು ಪೂರ ನಡುಟ್ ಪಾವಡ ಆಪುಂಡು ಸೊ ಅವಿನ್ ಕಾಪಾಯರ ಆಪುಜಿ ಬಕ್ಕ ಪಾಡುವೆ ಪಂದು ಏರೆಲ್ಲ ಆಪುಜಿ ಅಂಚದು ಅವಲ ಮಿಡ್ಲು ಪಾಡೊಂದು ಉಪ್ಪುವೆ ಒಂದು ಫಂಕ್ಷನ್ದೆಲ್ಲ ಮುರಂದೆಲ್ಲ ಪಾಡೊಂದು ಉಪ್ಪುವೆ ಆಂಡ್ ನನ್ನ ಒಂಜಿ ರಿಸೆಪ್ಷನ್ದ ಲಾಗ್ ಒಂಜಿ ಪಾಡ್ರಂಡು ಬಕ್ಕ ಆಂಡ್ ಅಡಿಗೆ ಬಕ್ಕ ಒಂತು ಅವೆ ಇಂಚ ಪೂರ ಕೆಲವು ಗಮ್ಮತ್ ಪುರಕ್ಕೆ ಅವೇ ಪೂರ ಒಟ್ಟಿಗೆ ಪಾಡುವೆ ಸೊ ವೀಡಿಯೋ ಅಂತೂ ಒಂದು ಪ್ಲೇ ಇತ್ತೆ ಯಾನು ಇಂದು ವೀಡಿಯೋ ಪಾಡೋಣ ಮದ್ಮೆದಾನಿದ ಬಯ್ಯದ ನೆಕ್ಸ್ಟ್ ಡೇಸ್ ಪೂರ ಎಂಚ ಎಂಕುಲು ಬಯ್ಯನ ಗೌಸೇಜ್ ಪೂರ ಗೊಬ್ಬುಂಡ ಸೊ ಅವು ಮೆಮೊರೀಸನ್ ಪೂರ ಒಂಚೂರು ಶೇರ್ ಮನ್ಪುಗಪ್ಪ ಅಂದು ಸೊ ವೀಡಿಯೋ ಅಂತೂ ಒಂದು ಪ್ಲೇ ಲಾಗ್ ಅನ್ಪು ಕಡೆಗೊಂಜಿ ಕೊರ್ಲಿ ಗೌಸೇಜ್ ಗೊಬ್ಬುನ ಸ್ಕೆಚ್ ಇನ್ನೊಂದು ಸೂಪರ್ ಆಪಲ್ಲಿ ಇರಗೋ ಕಲರ್ ಬೋಡಿ ಗ್ರೀನ್ ಎಂಕ್ ಮಂಜಲ್ ಇರಗೋ ಕಲರ್ ಪಿರಾಡುಕುಲುನೆ ಮೂಲ್ಕುಲುಗೆ ಇದ್ರು ಬರ್ಚಾ ಮೂಲು ರೋಡ್ ಬೋಪಿನಕ್ಲು ಬರುವೇರು ಸೇರುವೇರು ಓಕೆ ಡನ್ ಬ್ಲ್ಯಾಕ್ ಲಕ್ಕಿಯಾ ಇರೆಗೋ ಕಲರ್ ಬೋರ್ಡು ಇರೆಗ್ ಗ್ರೀನ್ ಉಂಡು ಇರೆಗೋವಿ ಎತ್ತಿಗೆ ಗೊಪ್ಪುಲಿ ಇರೆಗೋವಿ ದೊಡ್ಡಮ್ಮ ಕಲರ್ ಹೌಸ್ ಬೇರೆ ಪೆನ್ ಕೆಂಪು ಕಲರ್ ಬರ್ಚಾ ಹೌಸಿ ಬಾರಿ ಗೌಜಿ ಸೊ ಇರಲ್ಲ ರೀ ಓ ಕಲರ್ ಇದೆ ರೆಡ್ ಕಲರಾ ಓ ಮೇರೆ ಕೆಂಪುದನೇ ಅವಡು ಮಾರೆ ಕೆಂಪುದನೇ ಹೊಡಿ ರಮೇಶ್ ಅನ್ನಗೋ ಕಲರ್ ಬ್ಲೂ ಒಂಜಿ ರೆಡ್ ದಿಪ್ಪುಗ ರಪರಪ ಕಾಸು ಕಾಲಿಗೆ ಬಲ್ಲ ಇರುಕುಲ್ ಬಲ್ಲ ಕಾಸು ಕಾಲಿಗೆ 10 ರೂಪಾಯಿ ಒಂಜಿ ಬಾರಿ ಗೌಜಿ ಬ್ಯಾಕ್ ಸೈಡ್ ನಮ್ಮ ಲಂಚ್ ಫುಲ್ ಅವಲು ಏರೆಲ್ಲ ಪುಣ್ಯ ಫೋನ್ ಬಂತದು ಏರೆಲ್ಲ ಪುಣ್ಯ ಫೋನ್ ಬಂತದು
ಮೂಜಾತ ಮುಪ್ಪ ಅಂಕಿತ 3 ಟಿಕೆಟ್ 3 ಯಾಲ್ಲ ಪುದರಿಂಚಿನ ಮಂಕಿತ ಕೃಷ್ಣರಾಜ್ ಯಾಲ್ಲ ಪುದರ ಮಂಕಿತ 50 ಟಿಕೆಟ್ ಎಂಚ ಪುದರ ಮಂಕಿತ ಆಜ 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 ಆಜ್ ಯಾವುದಪ್ಪ ನಮ್ಮ ಇವರಲ್ಲಿ ನಮ್ಮ ಒಂದು ಸ್ಕೆಚ್ 60 ಎಂಚ ಪುದರ ನಮ್ಮದೇ ಕಪ್ಪು ನಮ್ಗೆ ಇವತ್ತು ಈ ಸಲ ಕಪ್ಪು ನಮ್ಗೆ ಮಂಕಿತ ಮಂಕಿತ ಅಲ್ಲಿ ಮಂಕಿತ 3 ಲೈನ್ಸ್ ಓಕೆ ಫುಲ್ ಹೌಸ್ ಏನ್ ಪ್ರೈಸ್ ಅದು ಗೊತ್ತು ನಮಗೂ ಪ್ರೈಸ್ ಆಗ್ಲಿಕ್ಕಿಲ್ಲ ಇದಾಗ್ಲಿಲ್ಲ ಕೌಂಟಿಂಗ್ ಆಗ್ಲಿಲ್ಲ ಪ್ರೈಸ್ ಅನವೇ ಟೆನ್ಷನ್ ಮಾಡಬೇಡಿ ಅನವೇ ಸ್ಪಾನ್ಸರ್ ಮಾಡ್ಬೋದು ಬೇಕಿದ್ರೆ ಅಲ್ಲೇ ಎಬ್ಬಾ ಇವೆಲ್ಲ ಆಟ ಆಡಿದ್ವಿ आज टिकेट कोर पण आरो सोडून टिकेट कोरी गब्बरेले आय गब्बुने टिकेट मारे कोरचा वार सर दतो नाड ಏದು ಬುಕ್ಕ 200 ಬ್ಯಾಲೆನ್ಸ್ ಇತ್ತು ನೋಡಿ ಒಂದ್ರಲ್ಲಿ ಮನಿ ಪೋಚರ್ಲ ಜಡ್ಜಿನ ಕನ ಕೌಂಟಿಂಗ್ ಅವನುಂಡು ಉಪ್ಪು ಅಮೌಂಟ್ ಅದೇ ಫ್ರೀ ಆಪ್ಷನ್ ಉಂಟು ಲಾಸ್ಟ್ ನೆಕ್ಸ್ಟ್ ಡೇ 3 ಲೈನ್ಸ್ 150 ಒಟ್ಟಿಗೆ ತಾಪನ್ ಗೊತ್ತಾನೆ 350 ಆಪನ್ ಓಕೆ ಒಂದೇ ಫುಲ್ ಹೌಸ್ ಇರೋದು ಸೆಕೆಂಡ್ ಫುಲ್ ಹೌಸ್ ಇಲ್ವಾ ಸೆಕೆಂಡ್ ಫುಲ್ ಹೌಸ್ ಥರ್ಡ್ ಫುಲ್ ಹೌಸ್ ಅದು ನಿಮ್ಮ ಲೆಕ್ಕದಲ್ಲಿ ಬ್ಯಾಂಗ್ಳೂರಲ್ಲಿ ಸರ್ ಇಲ್ಲಿ ಆಗೋದಿಲ್ಲ ಅಲ್ಲಿ ಕೊಡ್ಬೇಕು ಸರ್ ಎಲ್ಲರಿಗೂ ಒಂದು ಅಭಿಮಾನಿಗಳು ನೀವು ಸ್ಪಾನ್ಸರ್ ಮಾಡಿ ಸರ್ ನೀವು ಸ್ಪಾನ್ಸರ್ ಮಾಡಿ ಮಾಡ್ತೀರಾ ಎಷ್ಟು ಫುಲ್ ಹೌಸ್ ಈಗ ಬೇಡ ನೆಕ್ಸ್ಟ್ ಸ್ಟಾರ್ಟ್ ಅದು ನೆಕ್ಸ್ಟ್ ಓಕೆ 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 ಸರಿ ಎಸ್ ಸ್ಟಾರ್ಟ್ ಹಾಗೆ ಸ್ಟಾರ್ಟ್ ಮಾಡ್ತೇವೆ ಸೊ 50 ಜಲ್ದಿ ಫೈಗೆ ಜಲ್ದಿ 5 ಗೆ 100 100 3 ಲೈನ್ಸ್ ಈಚ್ 50 rupees and full house 100 ಸ್ಟಾರ್ ಇಲ್ವಾ ಸ್ಟಾರ್ ಇಲ್ಲ ಸ್ಟಾರ್ ಕಷ್ಟ ಆಗ್ತದೆ ಆಗಿರುವಾಗ ಸ್ಟಾರ್ ಅನ್ನು ಜಲ್ದಿ 5 ಫಸ್ಟ್ ನಂಬರ್ 1 and 7 17 17 ಅಚೋನಿ ಇನ್ನೆಟ್ಟುಂಡು 17 ಇಜ್ಜಿ ಉಂಡು ಉಂಡಾ ನಾನು ಆಂಡಲ ಎನ್ನ ದಿವಸ ಚೇಂಜ್ ಅಲ್ಲ ರಮೇಶ್ ಅಣ್ಣ ಪತ್ತೊಂದು ಎತ್ತುಗೋ ಒಬ್ಬ ಅಯ್ಯೋ ಕುಕ್ಕೀಸ್ ಮಾಡ್ತಾ ಇದ್ದಾರೆ ರಮೇಶ್ ಅನ್ನ ತೂದ ಪರಿಜ್ಜಿ 7 and 6 76 76 7 and 6 76 76 ಜಲ್ದಿ ಫೈಲ ಮೇರೆಗೆ ಮಾರೆ ಬಾಟಮ್ ಲ ಮೇರೆಗೆ ಇನಿ ಬೈ ಇಂಚಿನೆ 150 ರೂಪಾಯಿ ಹಂಗೆ ಓಡಿ ಬೈ ವಿಲೇಜ್ ಬಾಯ್ എന്നാടല്ലേ ಚೆಕ್ 22 ನಂಬರ್ 51 71 69 16 22 29 31 38 40 45 ಎಂಕ್ ಒಂಜಿ ನಂಬರ್ ಆವಡಿಕ್ಕೆ ಅಂದೆ 74 ಅಂದೆ ಥ್ಯಾಂಕ್ ಯು ವೆರಿ ಮಚ್ ಒಂಜಿ ನಂಬರ್ ಆವಡಿಕ್ಕೆ 74 ಒಂಜಿ ಪ್ರೈಸ್ ಇಜ್ಜಿ ಎಲ್ಲರೂ ಕೆಂಪಣ್ಣನ ಮುಖ ನೋಡಬೇಕಾಗಿ ಗೂಗಲ್ ಪೇ ಉಂಟಾ ಕ್ಯಾಶ್ ಇತ್ತು ಬಾರಿ ನಿಕ್ಕೇತ್ ಮೇ ಐನಂಜಿನ ಒಂಜಿ ಟಿಕೆಟ್ ಪರಕ್ಕೆ ದೀಪು ನಲ್ಪ ಬಾಗ ಆಜಿ ಒಂಜಿ ಅಲ್ಲಿ ಅಂಚಾಕುನತ್ತು ಚಪ್ಪಾಳೆ ವಾ ನಮ್ಮ ಭಾವನವರಿಂದ ಸ್ಪಾನ್ಸರ್ ಅಪ್ಪಣ್ಣ ವಿಲೇಜ್ ಕ್ಯಾನ್ಸಲ್ ವಿಲೇಜ್ ಕ್ಯಾನ್ಸಲ್ 50 ರೂಪಾಯಿ ಎಕ್ಸ್ಟ್ರಾ ಸ್ಪಾನ್ಸರ್ಗೆ ಅವಿರಿಗೆ ವಿಲೇಜ್ ಬಂಡ ಗೊತ್ತುಜ ಅವಲ್ಪ ಬರೇಟ್ ಬಂದಾಗ ಫೇಮಸ್ each 100 rupees each 100 ಓಪರ ಜಲ್ದಿ 5 jaldi 5 3 lines and full house okay 3 lines and full house full house 1 2 3 bottom line top line and middle line ಫಸ್ಟ್ ಫೈ ನಿಮಗೆ ದೇಜೆ ನಾನು ದೇದ್ವೆ ಒಂದು ಆಜಿ ಟಿಕೆಟ್ ಕೂಡ ಎಕ್ಸ್ಟ್ರಾ ಬೈದು ನೆಕ್ಸ್ಟ್ ಗೇಮ್ yes start now 89 ಪಂಡ್ರೆಜ್ಜಿ ನಿಖಿಲ್ ಲಕ್ಕಿಯವು ನಿಖಿಲ್ ಪೂರ ಟಿಕ್ ಮಾತಂದ್ರೆ ಬೋರ್ಡು ಒಂದು ವೇಳೆ ಇಜ್ಜಿಂಡ ಪಂಚರ್ ಹಾಕ್ಬಿಡು ಓಕೆ ಮಾತ್ರ ಫುಲ್ ಹೌಸ್ ಮಾತ್ರ
ಉಚಿತ ಟಿಕೆಟ್ಗೆ ಸುಮಾರು ಜನ ಉಳ್ಳರು ಮಾರು. Start. Silence, please. Silence. Please silence. Silence. Silence ಅದು ಕೊಡು. Start. Fast. 53. 53. 53. Number 9. Single number kana ದೊಡ್ಡ ಗೊಬ್ಬರ ಅಮೆರಿಕನ್ ಹೌಸಿ ಸುನಿಲ್ ಅನ್ನಲ ಲೆಕ್ಕಡ್ ₹100 ಸ್ಪಾನ್ಸರ್ ಅಂಚ ಅಮೆರಿಕನ್ ಗೇಮ್ಗೆ ಅಂಚ ಏರೆ ಗಂಡಲ ಸ್ಪಾನ್ಸರ್ ಮನ್ಪರಿತನ ಮನ್ಪೊಲಿ ಕೆಂಪನ್ನ ಮನ್ಪೋರ ಟಿಕೆಟ್ ನನ್ನ ಟಿಕೆಟ್ ಕೊರ್ಪಿನ ಉಂಟಾ ಕೆಂಪನ್ನ ಮೌಲ್ಯ ಆರ್ ಬಾಯಿಂಗ ಅಂತ ಒಂದಿಲ್ಲ ಮೌಲ್ಯ ಪಿಂಕ್ ಕಲರ್ ಒಂದು ನಂಬರ್ ಪೇರ ಬನ್ನಿ ಟಿಕೆಟ್ Number ಇತ್ತನ ಟಿಕೆಟ್ ಔಟ್. ಐಕ ಪೆನ್ ಬೋರ್ಡ್ ಅಂದಿಜ್ಜಿ ನಂಬರ್ ಬರ್ತದ ಕುಲ್ಲೋಡ್ ಐಕ ಪೆನ್ ಬೋರ್ಡ್ ಅಂದಿಜ್ಜಿ ಇನ್ನ ಲೆಕ್ಕಡುಂಡ ಸ್ಪಾನ್ಸರ್ ಗೇಮ್ ಕೊರ್ಲೆ ₹100 ಒಂದು ಜೋಕ್ಲು ಗೊಬ್ಬುಜರ ಟಿಕೆಟ್ ಆಯ್ತು ಎಲ್ಲರಿಗೆ ಸ್ವಾಮಿ ದೇವರ ನೆಟ್ ಆಂಡದ ಟಿಕೆಟ್ ನಿಜ ₹50 ನೆಟ್ ಬತ್ತನ ₹50 ಇದೇ ಗೊತ್ತ ನಂದು ಗೊಬ್ಬರ ಎಲ್ಲ ಮಗುವಿಗೆ ಅವರಿಗೆ ಮಗುವಿಗೆ ಪೂರ ಸ್ಟ್ಯಾಂಡಿಂಗ್ ಪೂರ ಉಂಟು ಬತ್ತು ಮಗಲು ಫುಲ್ ನಂಬರ್ ಬರ್ರೆ ಬನ್ನಿ ಟಿಕೆಟ್ ನಟ್ಟೋಡು ಇತ್ತೆ ಓ ನಂಬರ್ ಟಿಕೆಟ್ ನಂಬರ್ ಇತ್ತನ. ಓಕೆ. ಸ್ಟಾರ್ಟ್ ನಂಬರ್. ಪೂರ ಅಕ್ಲೆ ಕೊಡ್ಲಿ ಒರೆ ಕೊಡ್ಲಿ ಬೋನಿ ಒರೆ ಕೊಡ್ಲಿ ಲಪ್ಪಿ ನಂಬರ್ ಲಪ್ಪಿ ದೆಪ್ಪು ಒಂದು ನಂಬರ್ ದೆಪ್ಪು ದೆಪ್ಲೆ ಮಗ. ಇಯೇ ಪೋ 83 ಎರಡುಂಡು 83 ಒಂದು ಕುಲ್ಲುಂಡು ಪನ್ನೊಚ್ಚಿಂಡು 70. ನಂಬರ್ ಪಂಡ್ರೆ 70. ನಂಬರ್ ಪನ್ನ 70 ಏ ನಂಬರ್ 2 29. ಏರೆಗೊಂಡು 29 ಫುಲ್ ಪರನಗಲು ನಂಬರ್. ಲೋಕಿ ಅವರಿಂದ ಲಕ್ಕಿ ನಂಬರ್. 89. ಒಂಜಿ ಬೋಂಡು ಶೋಕ್ ಮನ್ ಪ್ಲೇ ನನ್ನ ಫ್ರೈಡ್ ರೈಸ್ ಮುದ್ದೆ ಮಾಡಿಟ್ಟವಳಲ್ಲಿ ಇದಕ್ಕೆ ಜೋಕ್ ಲಕ್ಕಿ ನಂಬರ್ 16. ಸ್ವೀಟ್ 60 ಯಬ್ಬಾ ಅಲ್ಲಕ್ಕಿ ನಂಬರ್ ಉಂಡು ಎನ್ನ ಬೋಂಡು ಎಂಚಿನೆ ಬೋಂಡು ವೆರಿ ಗುಡ್ ನಂಬರ್ ಓದರಂಜಿ ಮಗ. ಸ್ವಲ್ಪ 40. ಗುಡ್ ದೊಡ್ಡ ಪಕ್ಕಲ್ ನೀರು ಬೋಂಡ ಏತ್ ನಂಬರ್ ಓ ಹೋಯ್ತು 2 ಗೋವಿಂದ ನಂಬರ್ 2 ಇರಬೇಕು ಬ್ರೋ ನಿಮ್ಗೆ ಒಳ್ಳೆ ಚಾನ್ಸ್ ಉಂಟು ಈಗ ಅತ್ತಿಗೆ ಅವರಿಂದ ಅಮೋಘ ಕೈಯಿಂದ 61. 61. 61 ಈಗ ಇಬ್ಬರಲ್ಲಿ ಯಾರು ಬಾಕಿ ಕರ್ಮ ಹೋಯ್ತಾ ಅಮೋಘ ಕೈ ಬೋಂಡು ಆಶು ಲಕ್ಕಿ ನಂಬರ್ ಮೇರೆ 63. 63 ಒಂದು ನಿಮಿಷ ಉಂಟು 16 ಇರ್ಬೋದು ಕುಲ್ಲೆ ಕುಲ್ಲೆ ಈಗ ಇವರು ನಂಬರ್ ಇಜ್ಜಿ ಒರಿ ಆರುಷ್ನವರಿಗೆ ಕ್ಲಾಪ್ ಕೊಟ್ಟು ಹೆಚ್ಚಿದ ಮರ ಈ ನಂಬರ್ ಚೆಕ್ ಪ್ಲೇ ನಂಬರ್ 2 ಮುಂಚೂರಿಗೆ ಹೋಗಿದೆ 15 27 32 ಒಬ್ಬ 37 ಗ್ಯಾಪ್ ಉಂಟು ಪೂರ 58 60 65 72 79 82 82
ಕೆಂಪನ್ನದಾದಿ ಅಲ್ಲೇ 84. 66. 66. मेरे था ಸೂಪರ್ 26 35 39 40 39 51 57 69 74 78 87 very good ಕಾಸು ಇಜ್ಜತ್ ಐತೆ ಚೇಂಜ್ ಇಜ್ಜಿ ಗೂಗಲ್ ಪೇ ಗೂಗಲ್ ಪೇ ಅವರಿಗೆ ಚೇಂಜ್ ಇಲ್ಲ ಮಗಿ ಲಾಸ್ ಮನ್ ಪುನಃ ಮೇರೆ ಪುನಃ ಆಡೋಣ ಇತ್ತೆ ಲಾಸ್ಟ್ ಒಂದು ಸಾರ ಸೇಮ್ ಟಿಕೆಟ್. ಬ್ಯಾಂಗ್ಳೂರಿನಿಂದ ಬಂದ ನಮಿಕನವರಿಂದ 50 ರೂಪಾಯಿ ಸ್ಪಾನ್ಸರ್. ಸ್ಪಾನ್ಸರ್ ಮಸ್ತ್ ಕಾಸು ಪುನಿ ಗ್ರೂಪ್ ಮಾಂಡ್ಯದ ಮ್ಯಾನೇಜರ್ ಸ್ಪಾನ್ಸರ್ ಆದಾತು ಅರ್ನ ಎಕರ್ದಿಂಚಲ್ಲ ಆಂಡ್ ಸ್ಪಾನ್ಸರ್ 50 ರೂಪಾಯಿದ ಅರ್ನ ಇತ್ತು ಸುನಿಲನವರಿಂದ 500 ರೂಪಾಯಿ ಸ್ಪಾನ್ಸರ್. ಎಂಕ ಟಿಕೆಟ್ ಕೊರ್ಲಿ ಅವೇನ ಟಿಕೆಟ್ ಎಂದಕ್ಕೆ ಮಾರವು ಅವೇನಾ ಬಗ್ಗೆರ ಪೂಜಾ 37. 37 Number 3. 22. ದಾದ ಮಾರ ನಿಕಲು ಒಂಜಿ ಸಂಜೆ ತೆಪ್ಪೊಂಜಿ ಬಲ ಬರ್ಸಿ ಯಾ ದಪ್ಪುಜಿ ನಿಕಲು ಒಪ್ಪಲೆ 41. ಇಜಿ ಏನೇನ ವಿನ್ ಏನ ಸಂಜೆ ಸಂಜೆ ತೆಪ್ಪ ಸಂಜೆ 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 ಯಾ ದಪ್ಪುಜಿ ಏ ದಪ್ಪು ಗ್ರೀಷ್ಮ ದಪ್ಪು ಇದೊಂದು ತಾತಿ ಯಾರು ಚಿಂತಾತಿ ಇನ್ನೇನು ಸರ್ Number 9. ಇಜಿ ಇದು ಎಲ್ಲ ಗ್ರೀಷ್ಮ ಲುಪ್ಪನ ರೆಡೆ ಜನ 79. ಇಜಿ Number 40. ಇಜಿ ಅರ್ಜೆಂಟ್ ಅರ್ಜೆಂಟ್ ಇಲ್ಲನಾ 6 and 4 64 Number 50 ರೂಪಾಯಿ ತಿಕ್ಕದ ಮಾರ 120 ರೂಪಾಯಿ 50 ರೂಪಾಯಿ ಬಂದು ಒಂಜಿ 70 ರೂಪಾಯಿ ಲಾಸ್ lucky number ಒಂದು Number 1. ಇಜಿ ಅವಸ್ಥೆ ಮಾರೆ ಸೇಮ್ ಟಿಕೆಟ್ ಆಗ್ತಾತ ಅಂದೊಂದು ಇಚ್ಚಿನೊಂದು 1 6 16 ಅಯ್ಯೋ ಬೇಗ ಬೇಗ ಲಪ್ಪಲಿ ಅಲ್ಲಿ ಬೇಕಾರ ಅಲ್ಲಿ ಬೇಕಾರ 2 0 20 7 ಅಯ್ಯೋ 2